ಬರ್ಸ ಬರೋದು ತೋಜುಂಡು ಜಗತ್ತಿನದು ಕ್ಯಾಮರಾಡ್ಲ ಕರೆಕ್ಟಾಗಿ ಬರೋದಿಜ್ಜಿ ಮೊಬೈಲ್ನು ಐದು ಪ್ಲಾಸ್ಟಿಕ್ ಕವರ್ಗಳ ಕಾದು ಇದು ನೀನು ಗೊತ್ತು ಬಚ್ಚಿರದ ಬಳ್ಳಿ ಅವತ್ತು ಮೂರು ದೀಪ ಅಂಚೆ ಸೈಡ್ದು ಒಂದು ಚೂರು ನೆಟ್ವರ್ಕ್ ಪಶ್ಚಿಮ ದಿಕ್ಕುದು ಚೂರು ನೆಟ್ವರ್ಕ್ ದಿಕ್ಕು ಐಕ್ಯಾನ್ ಮುಲ್ಪ ದೀಪೆ ರೆಕಾರ್ಡು ಅಪ್ಲೋಡ್ ಕೊಡ್ತೆ ನಾನೆಲ್ಲ ವೀಡಿಯೋ ಅಪ್ಲೋಡ್ ಆಗ್ತಿಜಿ ದೂರದಿಟ್ಟು ಬರ್ಸ ಬರೋದು ಪ್ಲಾಸ್ಟಿಕ್ ಕವರ್ದೆಲ್ಲ ಉಂಡು ನಮ್ಮೆಲ್ಲ ಒಂಜೆತ್ತು 30 ನಿಮಿಷನ ಬನ್ನ ಅವರೊಂದು ತುಚ್ಕೊಂಡು ಜೋರು ಬರ್ಸ ಬರ್ತದೆ ನಾನು ಗೊತ್ತಿಜಿ ನನಗೆ ಅಂಚೆ ಪ್ರಾಬ್ಲಮ್ ಅವನೊಂದು ವೀಡಿಯೋ ಅಪ್ಲೋಡ್ ಮಾಡ್ತಾರೆ ಎಲ್ಲ ವೀಡಿಯೋ ಲೇಟ್ ಅಂತ ಬಂದು ತಗೊಂಡು ಕೊಂಡು వచ్చి ಪ್ಲೀಸ್ ಮಾತೆಲ್ಲ ಸಪೋರ್ಟ್ ಮಲ್ಪಬೇಕು ಮಸ್ತ್ ಭಂಗ ಬರೋದಿಲ್ಲ ನಂಗೆ ಅಂಚೆ ವೀಡಿಯೋ ಪೂರ ಮಲ್ತಿದ್ದು ಅದು ಅಪ್ಲೋಡ್ ಮಲ್ಪೋದು ಕಷ್ಟ ಫುಲ್ ಮೋಡ ಉಂಡು ಈ ಸೈಡು ಒಂದು ಕರೆಕ್ಟ್ ಬರ್ಸ ಬರೋದು ದಾನೆ ಮಂತ ಹಾಕಿ ನನಗೆ ಗೊತ್ತಿದೆ ನಾನು ಜೋರು ಬರ್ಸ ಬರ್ತಾ ದೀಪ ಲೆಕ್ಕಲಿದ್ದಿದೆ ಅದನ್ನು ಒಂದು ತೀರ್ಥಗೊಂಡು ಹೋಗ್ಲಕ್ಕ ಇತ್ತು ಒಂದೆತ್ತಲ್ಲ ಕ್ಯಾಮರಾ ಕರೆಕ್ಟ್ ಇಜ್ಜಿ ಈ ಮೊಬೈಲ್ದಾಗ ತೋಜು ಜಾ ಮೊಬೈಲ್ ತೋಜ ಮೊಬೈಲ್ ಮತ್ತೆ ನಿಂತಿದೆ ಆರು ಅಂಚನೆ ಆರು ಅರ್ಜೆಂಟ್ ಇತ್ತು ಮಾತ್ರ ಆರು ಫೋನ್ ರಿಸೀವ್ ಮಲ್ಪುನ ನಮಕ್ ಬೋಡು ಒಂದು ಅರ್ಜೆಂಟ್ ಇತ್ತನಲ್ಲ ಒಂದು ವೇಳೆ 100 ಸರ್ತಿ ಫೋನ್ ಮಲ್ತನಲ್ಲ ಕೆಲವೊಂದು ಜನಕ್ಕಲ್ಲ ಅಂಚನೆ ಆಯ್ತಾ ನಮ್ಮಡ ಅರ್ಜೆಂಟ್ ಇತ್ತಂಡ ನಮ್ಮಡ ಅಗತ್ಯ ಇತ್ತಂಡ ಏತ್ತು 100 ಸರ್ತಿ ಅಕ್ಲಿಗೆ ಫೋನ್ ಮಲ್ಪೀರು ಅಕ್ಲಿಗೆ ಫೋನ್ ಮಲ್ತಕ್ಕೆ ನಮ್ಮ ಫೋನ್ ಮಲ್ತಾನೆ ರಿಸೀವ್ ಮಲ್ಪೀರು ನಮ್ಮ ಒಂದು ವೇಳೆ ಏನೆಲ್ಲ ಅಗತ್ಯ ಉಂಟು ಬಂದು ಫೋನ್ ಮಲ್ತಂಡ ಕಾಲೇ ರಿಸೀವ್ ಮಲ್ಪುಜೀರು 100 ಸರ್ತಿ ಮಲ್ತಾರಲ್ಲ ರಿಸೀವ್ ಮಲ್ಪುಜೀರು ಇಂಚಿನ ಜನಕ್ಕಳಲ್ಲಿ ಇರುತ್ತೆ ಸಮಾಜ ಎನ್ನೊಟ್ಟಿಗೆ ಮೀನು ಬತ್ತಾನೆ ನಿನಗೆ ಖಂಡಿತ ಕಲ್ಲು ತುಂಬುದು ಮಾಡ್ಬೇಕು ತುಲ ಬಲ ಇಲ್ಲಿ ಏಯ್ ಎಲ್ಲಿ ಪೋಂಬೆ ಪಿರ ಪೋಂಬೆ ഞാനിട്ട് ಬೆಳಿಗ್ಗಿದ್ದಾದ್ಯಾ ಲೇಟ್ ಆಡಿ ಸುಮಾರು ಲೇಟ್ ಆಡಿ ನಿಮ್ಮ ಮಗಕ್ಕೆ ಶಾಲೆ ಇಜ್ಜತ್ತ ಅಂಚೆ ಚೂರು ಆರಾಮಡು ಬೇಲೆ ಪೂರ ಅದು ಬಿದ್ದಾಡಿಯೇ ನಾಯಿನಿಗೆ ಇರ್ತೆ ಅಂದಲ್ಲ ಎನ್ನ ಪಿರಾಡೆ ಬರೋ ಏಯ್ ಕುರ ನನ್ನತ್ತ ಬರೋಚು ಬನ್ನಿ ನಾನು ಬರ್ಸ ಬಂದ ರಾತ್ರಿ ಇಡೀ ಬರ್ಸ ಫುಲ್ 2 ಗಂಟೆಗೆ ಒಂಜಿ ಬರ್ಸ ಬರ್ತನೆ 2 ಗಂಟೆ ಆಗದಂಗ ಏತು ಜೋರು ಬರ್ತನೆ ನೋಡ್ರಲ್ಲಿ ಆತು ಬರ್ಸ ಬರ್ತಂಡ ಇತ್ತಂತ ಪೋತು ಈ ನಿಜಕ್ಲಿಗೆ ರಜೆ ಈ ಸರ್ತಿದ ಬರ್ಸ ಬಂಡ ಹೆಚ್ಚಿನ ಜನಗಳಿಗೆ ಕೆಲಸ ಬೇಲೆನೇ ಇಜ್ಜಿ ಬೇಲೆ ಇಜ್ಜಂದೆ ಒಂದು ಬಂಗ ಬರ್ಪುನಂತುಂಡ ಬೇರೆಗಳ ಬೇಲೆ ಇಜ್ಜಿ ಎಂಕಲ ಬೇಲೆ ಇಜ್ಜಿ ಕಮ್ಮಿ ಪೊಲ್ಲಿಗೆ ಭಾರಿ ಕಡಿಮೆ ಬರ್ಪುನ ಬರೊಂದು ಇಜ್ಜಿ ಹಾಜಾದೆ ಪೂರ ಇಕ್ಲ ಬಂಗನೆ ಯಾನು ಇಲ್ಲಾಗ ಬತ್ತೆ ಇನ್ನೊಂಚು ಬೇಗನೆ ಬತ್ತೆ ಪೋತ್ನಲ್ಲಂತ ಲೇಟ್ ಕುಂಟಲ್ ದರ ಪೋಡುಂಡು ಸುದೆಕ್ಕ ಪೋಡು ಕುಂಟಲ್ ದರ ನೀರು ಎಂಕ್ಲಿಗೆ ಬತ್ತೀಜಿ ಅಂಚ ತಾರಾಯಿ
ಬರ್ಸ ಬರ್ಪುನತಿಲ್ಲ ಎತ್ತು ಪೊರ್ಲು ತೋಜುಂಡು ಗಳಿಗೆ ಗೊರ ಬರೋನು ಸುದೆಟ್ಟು ಅಂತ ನೀರು ಉಂಡಿತ್ತೆ ಹೊರ ಬರ್ಪುಂಡು ಹೊರ ಪೋಪು ಬರ್ಸ ಹೊರ ಬರ್ಪುಂಡು ಪೋಪು ಯಾಕಂದ್ರೆ ಕಲೆ ಹೆಂಗಿತ್ತು ಮಾತ್ರ ಇತ್ತೆ ಒಂತ ಕ್ಲೀನ್ ಆಂಡತಾ ಕಡಿಮೆ ಅಂತ ಯಾಕಂದ್ರೆ ಸಾರಾಯಿ ಬೋಲ್ಲಡೆ ಪೋಂದಿತ್ತಲ್ಲ ಇಟ್ಟೆ ಇತ್ತೆ ಕಡಿಮೆ ಅಲ್ಲ ನೀರು ಮೇಲೆ ಕುಂಟು ನುಂಗುದಜ್ಜಿ ಹಾಜರಿ ಒಂದಲ್ಲ ಹೇಳ್ತಲೆ ದುಂಬು ಕಾಯಿ ಒಂದೊಂದಿತ್ತೆ ಒಂದು ಕೂಡದ ವ್ಲಾಗ್ ನೀನು ಕಂಟಿನ್ಯೂ ಮಾಡ್ತಂದಿಲ್ಲ ಎಣ್ಣೆ ಸ್ಪೆಷಲ್ ಇಡ್ಲಿ ಏನಕ್ಕಂದ ಮೆಂತ್ಯ ಬುಕ್ಕ ತಾರೆದ ಪೂ ಪಾಡ್ದು ಮಾಡ್ತಾರೆ ಸೂಪ್ ಬಂದ ಮತ್ತೆ ನೋಡ್ರಿ ನುಪ್ಪುಲ ಪಾಡ್ದು ಜಾನು ಬಂದ ಮಾಡ್ತಾರೆ ಉರುಗುದುಂಡು ಸೋಕು ಒಂದು ಯಾನು ಇಡ್ಲಿ ಮಲ್ತನ ತಾರೆದ ಪೂ ಬಂದು ತಾರೆದ ಉಲಾಯಿ ಉಪ್ಪುನತ ಮುಂಗೆ ಬತ್ತನ ಐತ ಪೂ ಪಾಡ್ದು ಒಂಜಿ ಕೆಜಿದ ತರಿಕ್ ಒಂಜಿ 5 ಚಮಚದ ಮೆಂತೆ ಪಾಡ್ದು ಒಂಜಿ ತಾರೆದ ಅವೆ ಪೂ ಪಾಡ್ದು ರಾತ್ರಿ ಕಡೆದು ದೀದಿತ್ತೆ ಗ್ರೈಂಡ್ ಮಲ್ತದು ಇಡ್ಲಿ ಬೇಗ ಹರತದೆ ಪೋಡ್ದಂದ ಕಂಕನೆ ಪಾಡ್ದು ಪಾಡ್ದು ಪೂರ ಇಲ್ಲ ಚಂಡಿ ಉಂಟು ಪಾಡ್ಲ ಪಕ್ಕ ಬಿಡ್ತು ಅರಪ್ಪು ಬೇಗ ಮೆಂತೆ ಬೇಳೆ ಮೆಂತೆ ಕಾಳಿನ ಇಡ್ಲಿ ಪಾಡ್ದು ಚಂಡಿ ಬಂತು ಪಾಡ್ದು ಅರಪ್ಪ 2 ತಟ್ಟೆ ಬೇಗ ಬತ್ತಂತ ಶೋಕ್ ಬರ್ತದೆ ಆಲೂಗಡ್ಡೆ ಸಾಂಬಾರ್ ಇಡ್ಲಿಗೆ ಸಾಕು ಕೊಂಡೋಗು ಕೊರ್ಚಿ ಇಂಕ್ಲೆಗೆ ನೀ ರಾತ್ರಿಗೆ ಡೆಂಜಿ ಕಜಿಪು ಸುದೆತ್ತ ಜಂಜಿ ಒಂದು ಸರಿ ಸುದೆತ್ತ ಜಂಜಿ ಭಾರಿ ರುಚಿ ಟೇಸ್ಟ್ ಜಾಸ್ತಿ ಇಂಚೆ ಬೇಯರ ದೀಯೆ ಫಸ್ಟಿಗೆ ಬೇಯರ ದೀತೆ ಒಂಜಿ 10 ನಿಮಿಷ ಬೇಯರ ದೀತವೆ ನೀರುಳ್ಳಿ ಟೊಮೆಟೊ ಪೂರ ಪಾಡ್ದು 10 ನಿಮಿಷ ಬೇಯ್ತಿ ಬೊಕ್ಕ ಮಸಾಲೆ ಕಡೆತ್ನ ಪಾಡ್ದು ಅದ ಒಂತೆ ನೀರು ಪಾಡ್ದು ಮಿಕ್ಸ್ ಮಲ್ತು ದೀಯೆ ಜಾಸ್ತಿ ನೀರು ಪಡ್ರಲ್ಲಿ ಇನ್ನೊಂಚೂರು ದಪ್ಪ ಅವಡು ಗ್ರೇವಿ ಸೋಕಾಪು ಒಣಸು ಎಡ್ಡಾಕೊಂಡು ದಿಂಜಿದ ಕಜ್ಪು ಕೊದ್ದಿಂಡು
ಭಾರಿ ಪರಿಮಳ ಬರೋನುಂಡು ಭಾರಿ ಟೇಸ್ಟ್ ಆಪುಂಡು ಊರ್ದ ಡಿಂಜಿ ಎಂಕ್ಲೆಗಿನಿ ಉಂದೆ ರಾತ್ರಿ ಒಣಸುದು ಒಂದೊಂಜೆನ್ನ ಇಲ್ಲಿ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಪ್ಲೀಸ್ ಮಾತೆರ ಸಬ್ಸ್ಕ್ರೈಬ್ ಮಲ್ತುದು ವಿಡಿಯೋ ತೂಲೆಂದು ಪಂಡ ಕೇನೊಂದುಲ್ಲ ಮಾತ್ರೆಗ್ಲ ಎಡ್ಡೆ ಲೋಕ ಸಮಸ್ತ ಸುಖಿನೋ ಭವಂತು.